ಪಿನ್ನಿಜಿಗೆ ಗೊತ್ತಿರ್ತಲ್ಲ ಲೇಟ್ ಕಮರ್ ಲೇಟ್ ಕಮರ್ ಏಪಲ್ಲ ಇತ್ತಲ್ಲ ಮಿತ್ತರೆಲ್ಲ ಲೇಟ್. ಅಲ್ಲೆಲ್ಲ ಪೋಯರು ರಿಕ್ಷಾಡೆ ಎಂಕುಲು ಲಟ್ಟ ಜವನ ಇರುವರೊಂದಿಲ್ಲ. Hello but family guys, good evening. ಮಾತಾಡಗ್ಲ ಇಂಥ ವ್ಲಾಗ್ ನಾಗರ ಪಂಚಮಿದ ವ್ಲಾಗ್, ಬಟ್ ಲಾಸ್ಟ್ ಮುಟ್ಟಲ್ಲ ತೂಲಿ ಈ ವ್ಲಾಗ್ನು ಮಸ್ತ್ ಎಂಜಾಯ್ ಮಲ್ಪುವಾರ್ ನಿಕುಲು. ಸೊ ಎಂಜಾಯ್ ಮಂತಿತ್ತಾರ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ. ಸೊ ಈ ತನಪನ್ನೊಂದು ಇಂಥ ವ್ಲಾಗ್ ನಾನು ಸ್ಟಾರ್ಟ್ ಮನ್ಪುಗತೆ. ಲೇಟ್ ಬಿದ್ದೈತಿ ಲಾಸ್ಟ್ ಟೈಮ್ ಯಾನ್ ಏತು ಕೊಡ್ತು ಅರ್ಧ ಗಂಟೆ ಕಾತ್ಕೊಳ್ದೆ ನಾನು ಮಗಳೇನು ಲೇಟ್ ಸುರು ಹಾಕಿನ ಮಾತ್ರ ಬೋಜಕ್ಕಲ್ಲ ಅಂತ ಕಾಪಾಡ ಹಾಕೊಂಡು ಸಾಂಬಾಬುಲ ಕುಲ್ದಿರ್ತಲೆ ಸನ್ನಿ ದೂರ ನಿತ್ತ ನಮ್ಮ ಜೇಜನಡಿ ಶ್ಯಾಮಿನಡಿ ಪೋಯಾ ಪಿನ್ನಿಜಿಗೆ ಗೊತ್ತಿರ್ತಲ್ಲ ಲೇಟ್ ಕಮರ್ ಲೇಟ್ ಕಮರ್ ಏಪಲ್ಲ ಇತ್ತಲ್ಲ ಮಿತ್ತರೆಲ್ಲ ಲೇಟ್. ಅದೇ ಗಾಡಿ ಮಿತ್ತರುಜಿ ಊಲಿ ಸನ್ನಿ ಏತು ಲೇಟ್ ಬನ್ನಿ ಸನ್ನಿ ಏತು ಲೇಟ್ ಬನ್ನಿ ಶೇಲೆ ಅಪ್ಪು ಶೇಲೆ ಹಾಕಲ್ದ ಎದುರು ಬೈನ್ ಅಂಚನ ರಡ್ಡ್ ಚಿಕನ್ ಹಾಕುಲ್ ಪೋಂದುಲ್ಲೇರಿ ಎದುರುಡು ಚಿಕನ್ ಹಾಕುಲ್ ಅಂದಲ್ಲ ಪೋಪಿನಿ ಎರಡು ಜನ ಪೋಂದುಲ್ಲೇರಿ ಬರ್ಚಿ ಚಿಕನ್ ಹಾಕುಲ್ ಸನ್ವಿ ಬೋಡೆ ಬೋಡೆ ಬಾಬು ಬಡ್ಚಿ ಬಂದ್പോಲು ದೊಡ್ಡ ನಕ್ಲೆಲ್ಲ ಬಡ್ಚಿ ಬಂದ್ಪೋಲು ಚಿಕ್ಕಿನ ಹಾಕಲು ಬೋಡಲ್ಲಿ ಮತ್ತೆ ಸಾನಿ ತಿರ್ಗಾರ ಬಡ್ಚ ಅಲ್ಪ ಮಾರ್ಕೆಟ್ ಈ ಸತಿ ಹಿರಿಯರ್ಲೆ ಫುಲ್ ಇಜ್ಜಾತ ಮಾರೆ ನಮ್ಮ ಜಕ್ಕಿಳ್ಳು ಕುಳ್ಳೋಡು ಎರಡು ಜನ ಯಾವ ಗುಡ್ನಾಕುಲ ಪಾಲಾಡ್ಕೊಂಬಿಟ್ಟ ನಡ್ತೊಂದೆ ಬರುವೇರು ಇಲ್ಲೇ ಅಲ್ಲಿ ಚಿಕ್ಕಿ ಅಮ್ಮನ ಜಕ್ಕಿ ಹಿಡ್ಕೊಳ್ತೀನಿ ಅದೇ. ಎಂಗಲ ಪಿನ್ನಿ ಚಿಕ್ಕಿ ಪೂ ಕನ್ನರೆ ಪೋಯಿರ್ತಲೆ ಪೂ ತಗೊಂಡಿಲ್ಲೇನು ಪ್ರಜ್ಞಾಕರೇನು ತಗೊಂಡಿರ್ಲಿರ್ ಆಯ್ತಾ ಕರೆಕ್ಟ್ ಜತನ್ವೇರ ಕರೆಕ್ಟ್ ಜತನ್ವೇರ ಇಜ್ಜ ಮಗಳು ತಿಳಿಬೋದು ಅಂದರೆ ತೂವಾಡ ನಿಜಿಂಡಲ್ಲ ಮತ್ತೆ ಸನ್ನಿ ಪಿನ್ನೆಲ್ಲ ಪೂದೆ ತನ್ನು ಪೂದೆ ತನ್ನು ಅಂದದ ಮುಲ್ಪ ಮಸ್ತ್ ಚಡ ಉಂಡು ಅಂಚ ಅದು ರಿಕ್ಷಾದಾರ ಎಂಕ್ಲೇನ್ ಮುಲ್ಪ ಜಪಡ ಆಯ್ರು ಅದು ನಾನೆತ್ತೆ ಮುಲ್ಪ ಸೀದ ಒಂಚೂರು ಒಂಚೂರು ಉಪ್ಪು ನಡ ತಂಪೋಯರೆ ಸೊ ಅಂಚ ಪೋವಂದಿಲ್ಲ ಎಂಕ್ಲ ಗಾಡಿ ಹಿಡಿತೀನಿ ಪರ ಲಗೇಜ್ ಪರ ತಂಪೋಯರ ರತದೆ ಹ್ಮ್ ತಲೆ ಅನಿಚಿಕ್ಕಿ ಎಂಗಲ ಶಾಣ ಶಾಣ ನಡಪ್ಲೆ ನಡಪ್ಲೆ ಮಗ ಅನುಷಾ ಬಿಡು ತಿತ್ತು ಬಿಡು ನಡಪು ಅಲ್ಲ ಅಲ್ಲ ಆರ್ ಮಲ್ಲ ತಿನ್ನತ್ತ ಎಂಗಲ ಬಂಗಾರ ಹಾ ಕೈ ತಂಪೋಯ್ ಆಯ್ತಾ ರಿಕ್ಷಾ ಬಂದ್ ಮಂದಿಜಿ ಗೀತಕ್ಕ ಭಾರಿ ಬೇಗ ಭಾರಿ ಫಾಸ್ಟ್ ಬಲಿಪೇರ್ ಬಲಿಪೇರ್ ಏರ್ ಪೋಲ್ ಏರ್ ಹಿರಿಯರ್ ಬೋಡ್ಬಿ ತುಂಬ ಬೇಗ ಎಂಗುಲ್ ಬರ ಕಿರಿಯರ್ ಅದೇ ನೆಂಟಿ ಅಂದಿ ಯಾರೇನು ಪೂತುಡಿತನು ಯಾರು ಪೋಡಿ ಬರ್ದಲ್ಲ ಈ ಲೋಕಡತ್ತು ಆತದ ಪ್ರಜ್ಞ ಒಂದು ರೋಡ್ಲ ಅಂದು ಮಾತ್ರ ಅದೇ ಹ್ಮ್ ನಡಬರ ನಮ್ಮ ನೆಟ್ಟಲ್ಲ ಈಗ ಪೊಯ್ಯೆ ಎತ್ತ ಮಣ್ಣು ತುಲೆ ಆಗತ್ತೆ. ಏ ಒಂದು ರೋಡ್ ತುಲ್ಲ ಒಂದು ರೋಡ್ ಪೋಪಿನ ಹೆಂಗ್ ಬಂದ ಕುಲ್ಲ ಪ್ರತಿ ವರ್ಷ ಇಂಚೆನೆ ಕುಲ್ ಇಂಚೆನೆ ಯಾರನ್ನ ಅಂದಂದು ಎಂಕಲ್ಲ head of the department ಆರೇಗ ಪಾಪ ಹುಷಾರಿಜ್ಜಿ ಎನ್ನ ದೊಡ್ಡ ಮಗ ಅಂಚ ಅದು ಆರಿ ಸತಿ ಬೈಜ್ಜೇರು ಇದನ್ನ ನಿಕುಲ್ ತೋದುಪಾರ ಅರ್ನ ವೀಡಿಯೋಸ್ ತೂದುಪಾರ ಆತದ ಅಂಚ ನೆಕ್ಸ್ಟ್ ಎಂಗಲ್ಲ ಗೀತಕ್ಕ ಪೋಪಿರ್ತಲ್ಲ ಬಲಿಪೇರು ಬಲ್ಪಿ ಬಲ್ಪ್ಲೆ ಅಮ್ಮ ಬಲ್ಪ್ಲೆ ಅಲ್ಲ ಜಂಪಿಂಗ್ ಜಪಾಂಗ್ ಕೊಂತ ಬರೋಂದಿಲ್ಲ ಇಂಚ ಹೋಯ್ ಗೈಸ್ ನನ್ನತ್ತೆ ತೂಕ ಎಂಕ್ಲೆ ಗೊತ್ತುಜಿ ಪೂಜೆ ಸ್ಟಾರ್ಟ್ ಆತನ ಇಜ್ಜ ಅಂದ್ ಗಂಟೆ ತಂಡಿ ಪದ್ರಾಡಣ ಸ್ಟಾರ್ಟ್ ಆಗ್ತಜಾ ಡೈನ ಮುಟ್ಟನದ ಅಲ್ಲಕ್ಕೆ ಏನೊಂದು ಪದ್ರಾಡ್ ಪದ್ರಾಡ್ ಪೋಯ್ ಗೈಸ್ ಫುಲ್ ಬೆಟ್ಟ ಗೈಸ್ ತುಲೆ ಭಾರಿ ಶೋಕದ ಪ್ಲೇಸ್ ಎಂಕಲ್ನ ಪಾಲಡ್ ಕಡುಪುನು ನಾಗಬನ ಸೊ ಪಾಲಡ್ಕಕ್ಕೆ ಬತ್ತಾನಮ್ಮ अथ प्रार्थनां करिष्ये गुरुभ्यो नमः पादमूलिपर्यन्तं गुरूणामाकृतिं स्मरेतेन विघ्नाः प्रणश्यन्ति सिद्ध्यन्ति च मनोरथाः श्रीगुरुभ्यो नमः प्रार्थयामि अभीप्सितार्थिभ्यस्तं पूजितो वासुदेव महानागराजाय नमः प्रार्थनां समर्पयामि गोविन्दाय नमः गोविन्दाय ಗೈಸಾಂಡ್ ಪೂಜೆ ಪುರ ಆಂಡ್ ಮಾತ ಗಂಧ ಪ್ರಸಾದ ಗೈಸಾಂಡ್ ಇತ್ತ ಸೀದ ಒಣಸಿಗಳು ಇಲ್ಲಿ ಒಂದು ಚಿಕ್ಕ ತೋಡಿದೆ ಎಂಗೆಲ್ಲ ಸಾನ್ಕಿನ್ನಿನ ಯಾರನ್ನ ಮಾಮಿ ಪತ್ತೊಂದೇರು ಪಪ್ಪ ಇಂಚಿ ತಿರ್ಗೋರ ತುಲೆ ಮೇರೆ ಹೊಸ ಹೊಸ ಜನಕ್ಕಳು ಪೂರ ತಿಕ್ಕುವೇರು ನಮ್ಮ ಇನ್ನಿತ ಒಂಜಿ ವೀಡಿಯೋಡು ಆತ ಎಂಚ ಪೋವ ಗಾಡಿ ಎದುರು ಗಾಡಿ ಬಾರಿ ಮೆಲ್ಲ ಉಂಡು ಫುಲ್ ಪಚಕ್ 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 ಪ್ರಜ್ಞಾ ನಿನ್ನ ಗಾಡಿ ದಾನಿ ಮೆಲ್ಲಾತೀನಿ ದಾದಾ ಸಾನ್ವಿ ನೆಟ್ಟು ತುಲೆ ಮೀನುಂಡು ಸಾನ್ವಿ ಅಲೆ ಮೂಲಂಜಿ ಕೂದಲುಂಡರೆ ಆಯ್ತು ಮಿಮ್ಮಿ ಇಂಜಿ Mimmi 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 ತೋಜು ಜಾ ಮಿಮ್ಮಿ ತೋಜು ಜಾ ಇದು ಪ್ಲೇಸ್ ಮಾತ್ರ ಭಾರಿ ಶೋಕದ ಪ್ಲೇಸ್ ಅದೇ ಅಮ್ಮ. ಫುಲ್ಲು ಕಂಗದ ತೋಟ ತೋಟದ ನಡು ನಾಗಬನ ನಮ್ಮ ದೊಡ್ಡ ನಾಜಿಲ್ಲ ಅಂತ ಪೊಯ್ ನಿಜಂಗಲು ಇಲ್ಲಾಗ ರೀಚ್ ಆಯ ಅವ ಇಲ್ಲಿ ತೋಜೊಂದುಂಡತೆ ಅಂಬಲುಂಡೊಂಜಿ ಸನ್ನಿ ಒಂಜೊಂಬ ರಡ್ಡಂಬ ಮೂಜೊಂಬ ಏತಂಬ ಉಂಡತೆ ಅದೇ ಬಂಗಾರು ದಾದುಂಡು ಕುಪ್ಪಿಯಾ ಹಾ ಹಾ ನಾನು ಬಾರಿಗೆ ಪಾಡುಗ ಅಂಚು ಪಾಡುಗ ಅಂಚಿ ದೂರ ಅಲೆ ಒಲಿ ಎಲ್ಲಿ ಕಂಜಿ ಅಂಬ ಅಲೆ ಒಲಿ ಓಲೆ ಒಲಿ ತಿಂತಿಲ್ಲ ರಡ್ಡುಂಡು ತುಂಡತೆ ತುಂಡು ಗಾಡಿ pom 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 ಗಾಡಿಗೆ ಚಕ್ರ pom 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 ಇಲ್ಲಿ ಅಜ್ಜಿ ಬಲ್ಲಿ ಬಡ ಪುಂಡ ಬಾರಿ ಬಾರಿ ಕಷ್ಟ ಸುಖಕ್ಕೆ ಏನೊಂದಿಲ್ಲ ನಾಯಿಲು ಇಲ್ಲ ಮರೆ ಮೊಲ ನಾಯಿಲು ಎದುರುಡು ಬಾರಿ ಧೈರ್ಯದ ಹೋಗ್ತೀರ ಆಯ್ತು ಮಲ್ಲ ಧೈರ್ಯದಾರ ಅಂತೆ ಗುರ್ತುಂಡ ಒಲಿ ಮಾರಿ ಪ್ರಜ್ಞಾನ ಸೇವೆ ಒಂದು ಪ್ರಜ್ಞಾ ಮಾತಾಡಲ್ಲ ಕಾರು ಮಾಡಿ ನೀರು ಮಾತಾಡ ನಿನ್ನೊಂದು ಸೇವೆ ಪುಣ್ಯ ದಿಕ್ಕೊಂಡವಿ ತಿನ್ನಿಯಲ್ಲಿ ಚೆಕ್ ಜಾರರೆಗೆ ಗೈಸ್ ಏತು ಶೋಕುಂಡು ಇಲ್ಲ ಬಾರಿ ಹೊರ್ಲದ ಇಲ್ಲ ಕೊಕ್ಕಲಲ್ಲ ಕೊಕ್ಕ ಕೊಕ್ಕ ಸಣ್ಣ ಕೊಕ್ಕ ತುಯ್ಯಾರಾ ಹಾ ಕೊಕ್ಕ ತುಯ್ಯಾರ ಮಗ. ಈಗ ಊಟದ ಸಮಯ. ಪೂರ ಗೀತಕ್ಕ ಬಲಸ ಗೀತಕ್ಕ ಬಳಸುವಿರು ಬೆನ್ನಕ್ಕ ನೀರು ಪಾಡುವಿರು ಪ್ರಜ್ಞಕ್ಕ ಕುಲ್ದಿರವಲ್ಲ ಚೆನ್ನೈ ಚಿಕ್ಕೀರಕ್ಕೆ ನೀರು ಪಾಡುವಿರ್ತಾರೆ ಸುಲೋಚನ ಜೋಡಿಗೆ ಪಾಡೋದಿಲ್ಲ ಗೀತಕ್ಕ ಫುಲ್ ಬಿಸಿ ಬಲಸುನ ಇಟ್ಟು ಹಾ ವಚ್ಚು ಓ ಬೆಚ್ಚ ನೀರು ಬೆಚ್ಚ ನೀರು ನೀವಡ ಸೊನ್ನೆ ನೀವಡ ಪಾತಿರ್ಲಿ ಆ ಪಾತಿರ್ಜಾ ನೀರ್ ಪಾತಿರ್ಲಿ ನೀರ್ ಪಾತಿರ್ಲಿ ನೀವಡ ಪಾತಿರ್ಲಿ ಮೊದಲೇ ಕೂಚಿದ್ದೀನಿ ಐಕ್ಲ ಏರ್ಲಿ ಇರೇ ಪಡ್ದು ಮ್ಯಾವು ಅನಿಸದ ಪಾತಿರೊಂದುಂಡು ಅಲ್ಲ ಇಲ್ಲ ಮ್ಯಾವು ಬನ್ನಿ ಕಣ್ಣು ತುಲಿ ಓ ಮತ್ತೆ ಮ್ಯಾವ್ ಪಾಡು ಮ್ಯಾವ್ಗೆ ಮ್ಯಾವ್ಗೆ ಅದನ್ನ ಕಾರ್ಪತ್ಲೆ ಗಜಾಣ ಇದಾಡ ನನ್ನ ಮಾತ ಆಡೆ ಮಿತ್ತು ಪೋಯ್ ಪೋಯ್ ಅಂಬನ ಮುಟ್ಟುಗನ ಅಂಬನ ತಾಡುವ ಶಾಮಿ ಅತ್ತೆ ಅಂಬ ಅಂಬ ಶಾಮಿ ಗೈಸ್ ಸೂಲೆ ಗೈಸ್ ಮುಂದೆ ಪ್ಲೇಸ್ ಕುಲ್ಲು ಅಂದ ಒಂದುಂಡು ఇంకా ಆತ ಖುಷಿ ಒಂದುಂಡು ಶೆಕೆಲ ಒಂದುಂಡು ಬಟ್ ಬಿದೆ ಬನ್ನ full cold cold ಹಾ ಮಿತ್ತು ಪೋಯ್ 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 ಎಂಗ್ಲು ನೆಟ್ ಹಿಡ್ದು ಪೋಡು ಬನ್ನಗ ತಿರ್ತಿದ್ದು ಹೋಯ್ತೀನಿ ನೆಟ್ ಹಿಡ್ದು ಪೋಡು ಗೊತ್ತಿಲ್ಲ ಬೈಲು ಫುಲ್ ಫುಲ್ ಬೈಲು ಪಿನ್ಯಕ್ಕ ಎಂಚ ಹೊಂಜಿ ಎಂತ ದಿನ ಖುಷಿ ಖುಷಿ ನಾನು ಸ್ವರನೆ ಬರ್ತಿದ್ದಾನೆ ಸಾಕಂಡ ನಾನು ತಯಾರುಂಡು ನೆಟನೆ ಕೇರ್ ಎನರ್ಜಿ ಸೇವ್ ಮಾಡ್ಕೊಡತ್ತ ಎನರ್ಜಿ ಅಂತ ಸೇವ್ ಮಾಡ್ಕೊಡು ಮತ್ತೆ ಚಳಿಗೆ ತಕ್ಕ ತುಲಿಗೆ ತೂಪಿನ ರಿಕ್ಷಾ ಜೈ ಜಾರಿಗೆ ಜೈ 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 ಮೂಲ ಉಪ್ಪಂದಿನ ಮರ ಅಜ್ಜಿ ಹೊರನುಂಡತೆ ಗಿಡ ಮರ ಗುರ್ತೋಣ ನಿಕ್ ದಾನ ಗುರ್ತು ಇಂದು ಜಾರಿಗೆದ ಅಂದಲೆ ಒಂದು ಜಾರಿಗೆದ ಮರ ಗೈಸ್ ಅಂಚಿದ ಕುಕ್ಕುದ ಮರ ಸರಿಯಾತ ಕುಕ್ಕುದನೆ ಕುಕ್ಕುದನಿ ಏರ್ನ ವಲ್ಲ ತಪ್ಪಾವು ಎನ್ನ ತಪ್ಪಾವು ಯಾ ಅಂಚ ಒಪ್ಪ ತುಲೆ ಗೈಸ್ ಅವಳು ತುಲೆ ಮೆತ್ತ ಮುಟ್ಟ ಏರ್ರೆ ಗುಂಡಿತ್ತೆ ಮೆತ್ತ ಮುಟ್ಟ ನಿಖಲ್ ಅವ್ರು ಯಾರಿಗೆ ಹೋಗಂತಲ್ಲ ನಾನು ಬಾಬನ್ ಬತ್ತಂದೆ ಬೆಟ್ಟ ಆನೆ ಚಿಕ್ಕಿ ಆನೆ ಚಿಕ್ಕಿ ನಮ್ಮ ಪೋಯ ಆನೆ ಚಿಕ್ಕೆ ನಮ್ಮ ಸೀತಾ ಬುಡ್ದು ಪೋಯ್ ಬಾಬು ನಮ್ಮ ಅದಕ್ಕೇನೊಂದಿದ್ದಲ್ಲ ಬಾಬು ಚಿಕ್ಕಿದಾನೆ ಸೀದಾ ಹೋಗಿಂದೆ ಚಿಕ್ಕಿ ಇಬ್ಬರ ಹೋಗಂದಿಲ್ಲ ಚಿಕ್ಕಿ ತಪ್ಪಲ್ ಮಾತೊಂದಿನತ್ತ ಅಯ್ಯೋ ಕೃಷ್ಣ ಕಾಯಿಜಿ ಪಾತರ್ರಾಜಿ ಏರೊಂದು ಏರೊಂದು ಶಿಫ್ಟ್ ಮಂತೆ ಮನುಷ್ಯ ಶಾನು ಕುಟ್ಟಿನ ಇಲ್ಲ ಗೈಸ್ ಶೋಕದ ವ್ಯೂ ಮಾತ್ರ ಬಾರಿ ಪೊರ್ಲದ ವ್ಯೂ ಸೊ ಕುಡ ಕುಡ ಬರ್ಕಂದೆ ಆಪುಂಡು ಇಡೀಗ ಮುಳ್ತು ಪೋರೆ ಮನಸ್ಸು ಹಾಪು ಜೇಪಲ್ ಎಂಗ್ಲೆ ಬತ್ತಿನಕ್ಲೆಗ್ ಕುಲ್ಗ ಕುಲ್ಗ ಅಂದೆ ಆಪುಂಡು ಆತ ಶೋಕ್ ಅದೇ ನಿನ್ನೆ ಆಂಟಿ ಮೂಲ ಒಂಜಿ ಇಂಚಿನ place actually guys ಪನೋಡ್ ಮಕ್ಳು ಮಸ್ತ್ ಗ್ರೇಟ್ ಇದೆ ಪಂಡ ಮೂಜಿ ದಿನ ಒಂಜಿ ಕರೆಂಟ್ ಇಜ್ಜಿಗೆ ಎಂಕ್ಲೆ ಪಾಪ ಒಣಸ್ ಮಾತ ಕೊರ್ದು ಏತ್ ಬಗೆತ ಉಪ್ಪಡಚ್ಚಿರ್ದ ಉಪ್ಪಡಚ್ಚಿರ್ ಕಡ್ಲೆ ನಿಕುಲ್ ತೂಯಾರ ಅಂತ ವೀಡಿಯೋಸ್ ಪಾಡಿಯತ್ತೆ ಸೊ ತೌತೆ ಕೊದ್ದೇಲು ಅಂಚೆನೆ ಬಟಾಟೆ ಬಟಾಣಿ ದಾದನ ಗಸಿ ಸೊ ಈತನ್ ಮಾತ್ರ ಕಡೆದೇ ಮಲ್ ತಿನ್ಗೆ ಕುಲ್ ರಡ್ ಜನ ಒಂದು ದೊಡ್ಡಲ್ಲ ಅರಾಂಟಿಲ್ಲ ಸೊ ಮಸ್ತ್ ಗ್ರೇಟ್ ಮಾತ್ರ ಕರೆಂಟ್ ದಾಂತ ಈತ ಜನ ಸುಧಾರ್ತೀರ್ ಸೊ thanks ಅನ್ ಪನೋಡು ಅಕ್ಲಿಗೆ ಅದೇ ವಿನಂಟಿ ಮಸ್ತ್ thanks ಅನ್ ಪನೋಡು ಅಂಚ ಸೊ ವೀಡಿಯೋ ತೊಗೊಂತೆರಡ ಕಮೆಂಟ್ ಮಾಡ್ಲಿ ಅದೇ ಖುಷಿ ಇಟ್ಟು ಅಂದು ಖುಷಿ ಇಟ್ಟು ಅಂಕ್ಲೇನೆ ಸುಧಾರ್ತು ಕೊರ್ಪೇರು ಅಂಚ And guys ಮುಟ್ಟ ಬತ್ತ ನಮ್ಮ ಅದೇ ಮಿತ್ತು ಪೋಂಡ ಬಸ್ ಸ್ಟ್ಯಾಂಡ್ ಸ್ವಲ್ಪ ರಿಕ್ಷಾ ಬೈದನೆ ಕೀರ್ದಾನ್ ಗರ್ತುಂತುದೀನಿ ಕೊಡ್ಲಿ ಅಂದ ಎಗೇನ್ ಶಿಫ್ಟ್ ಆಂಡ್ ಪಿನ್ನಿಗ್ ಅದೇ ಅನುಷಾ ಸಾಕಂಡ ಜತೋನ್ಯ ಚಿಕ್ಕಿ ತುಲೆ ಚಿಕ್ಕಿ ಸೋತು ಹೋತನ್ ಚಿಕ್ಕಿ ಅದೇ ಚಿಕ್ಕಿ ಹೆಜ್ಜ ಸ್ಟ್ರಾಂಗ್ ಆತ ಸ್ಟ್ರಾಂಗ್ ಚಿಕ್ಕಿ ಇನ್ನ ರಾಗಿ ಬರ್ದ ಅಯ್ಯೋ ದೇವ ನಂಜಿ ರೋಡ್ ತುಲೆ ಗೈಸ್ ಬಾರಿ ಶೋಕದ ರೋಡ್ ಮಾತ್ರ ಅತ್ತದೆ ಫುಲ್ ಜಲಸಾಗರದ ರೋಡ್. ಹ್ಮ್ ಅಂಚ ಕೂಲಿದೆ ನಮ್ಮ ಕುಲ್ಲರಿ ನಮ್ಮ ಇತ್ತರು ಟಾಪುಡು ಕುಲ್ಲಂ ಪೋಡ ಅಂತ ಕುಲ್ಲರ ಬಿಟ್ಟು ಎಂಕ್ಲೇನು ಇತ್ತೆ ಬ್ರೇಕ್ ಕುಲ್ಲು ಚಾ ನಮ್ಮ ಕುಲ್ಲು ಯಾರಪ್ಪ ಒಂಚೂರು ಬಂಗಾರು ಪ್ಲೀಸ್ ಡಿಸೈಡ್ ಆಗ್ತಲ್ಲ ಅಯ್ಯೋ ಚಿಕ್ಕಿ ಹಿಡ್ಕೊಳ್ವಾರಾ piece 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 ಎಂಕುಲು ಗಟ್ಟಿಡು ಮನಸ್ಸು ಮಂತದ ಅಂತ ಎಂಕ್ಲ ನಡಪ ಒಂದು ಅಕುಲು ಪೋಯಿರ್ತಲು ಅಕುಲು ಪೋಯಿರ್ ಸೊ ಇಂಕ ಎಂಕುಲು ವಾಕಿಂಗ್ ಮಾತ ರೀಸನ್ ದಾದ ಪಂಡ ಮಸ್ತ್ ಡೌನ್ ಉಂಡು ಅಂಚಾದ ರಿಕ್ಷಾ ಪಂಡ ತಿರುವು ತಿರುವು ಸಾದಿ ಅಂಚಾದ ಒಂತ ಎಂಕ್ಲೆನ್ ಜಪ್ಪಾಯರ್ ರಿಸ್ಕೇ ಬೊಡ್ಚಿ ಬಂದು ಸೊ ಅಂಚಾದ ಅಮ್ಮಲ ಬಾಲೆಲ್ಲ ಪೋಯರು ರಿಕ್ಷಾಡೆ ಎಂಕುಲು ಲಟ್ಟ ಜವನೇರು ಬರೋದಿಲ್ಲ ಲಟ್ಟ ಜವನೇರು ಒಂದಂತೆ ಬಗ್ಗದಂడి ಯಾಬ ಒಂದಂತೆ ಬಗ್ಗದಂడి ಬೊಕ ಎದುರುದ ರಡ್ಡು ಕಟ್ಟಿಲ್ಲ ತುಲೆ ರಡ್ಡು ಕಪ್ಪುದ ಬಾಬನ ಹಾಕುಲು ಎಂಕುಲು ಅಂತ ಪ್ರಾಯ ಅಂಡು ಅಂಚ ಅವೆ ಅಲ್ಪ ಅಲ್ಪ ಅಲ್ಲ ಪೂರ ಮೇರಂತ ಜಾಸ್ತಿ ಇಲ್ಲ ಒಂಜಿ 20 ವರ್ಷ ಜಾಸ್ತಿ ಇಲ್ಲ ಮೇರೆ ಎಂಕ್ಲೇರ್ ಅಯ್ಯೋ ಇರುವ ಅಂದು ಬಕ್ಕ ಇರಾಗ ಒಂಜಿ 50 ಇರಾಗ 42 ಮಾತೆ ಅರೆ ಶಾಕನ್ 45 ಹಾ 45 ಮಲ್ಲೆ ಎಂಕ್ ಎಂಕ್ 22 ಮಾ ಬೇರೆ 25 ಪಂಡ್ರೆ ಬಲ್ಲಿಯಾ 26 ಪಂಡ್ರೆ ಬಲ್ಲಿ ದಾದ ಅವಡು ಮೇರೆ 23 24 25 25 ರಿಕ್ಷಾ ಉಂಡಿ ಏನೋ ಮೊಡ ಮುಟ್ಟ ನಮ್ಮ ಸೀದಾ ಬಾತರ ಮೈಲಾಡ್ ಮುಟ್ಟಲ್ಲ ಬೋಪ ನಾಂದಿತ್ತೆ ಅಂದಿ ಇಲ್ಲ ಗೈಸ್ ಮೂಲ ಪಾಡ್ದೇರು ಎಚ್ಚರಿಕೆ ತಿರುವುಗಳಿವೆ ನಿಧಾನವಾಗಿ ನಿಧಾನವಾಗಿ ಚಲಿಸಿಯೇ ಪಿನ್ಯಾಂಟಿ ನಿಧಾನವಾಗಿ ಚಲಿಸಿ ಬರತ್ತೆ ರೈಟ್ ಗಾಡಿ ಓನ್ ಗಾಡಿ own car red ತುಲಿ ರೆಡ್ ಕಾರ್ ಪೋಪಿರಾಕುಲ್ಲ ಅಲ್ಪ ಅಲ್ಪ ಬರೀತೇರು ತುಲಿ ಸೈಕೋಸ್ಕರ ರಿಸ್ಕೇ ಬರ್ಚಿ ಎಂಗ್ಲಿನ್ ಜಬಡ ಎಕ್ಸ್ಪ್ರೆಸ್ ಇತ್ತ ಇತ್ತಕೇನು ರಂದು ಓಲಾಡ್ದೀನಿ ಕುಲು ಅಂಚ ಬರ್ಪು ಬರ್ಪುಣಿ ಇತ್ತ ಬರ್ಪುಣಿ ಎಂಕ್ಲೆ ಫೋನ್ ಜಿನಲ್ಲ. ಹ್ಮ್ ಅದೇ ಅದೇ ಗೈಸ್ ಒಂದುವೇ ರೋಡು ಒಂದು ಮಸ್ತ್ ಕ್ರಾಸ್ ಉಂಡು ಸೈಕೋಸ್ಕರ ಅವಲುಂತು ದೇರ್ತುಲಿ ಅವಲುಂಡು ರಿಕ್ಷಾ ನಮ್ಮ ಸೊ ನೆಟ್ ನಮ್ಮ ಪೋಡಿತ್ತೆ ಬೊಡ್ಚಿ ಏರ್ಲ ಏರ್ಲ ದಾದ ಎಣ್ಣೀರು ಅಂದು ಮಾರೆ ಒಂತೊಂದೇ ಬರೋಡಾವು ಎಂಕುಲು ಅಡೆ ಮುಟ್ಟಲ್ಲ ಒಂತೊಂದು ಯಾಲ ವಿಚಾರ ಒಂತೊಂದು ಇಂಚ ಬಗ್ಗದು ಬರಂತ ಇತ್ತಂಡಲ್ಲ ಬುಡ ಅದ ನಮಸ್ತೆ ಪಾಡ್ಲಿ ಪಾಡ್ಲಿಕ್ಕೆ ಏ ಪಿನ್ನಿ ಇರಂಜಿ ಪೊಣ್ಣು ಮಗಲ ಅಂಡೆ ಇರಂಜಿ ಆಯ್ಕೊಂಜಿ ನಮಸ್ತೆ ಪಾಡ್ಬಿಡ್ತು ಕಾಯ್ಕೊಂಜಿ ಆಯ್ಕೊಂಜಿ ನಮಸ್ತೆ ಸೆಲ್ಯೂಟ್ ಸೆಲ್ಯೂಟ್ ಬರೇಟ್ ಬರೇಟ್ ಪಲ್ಲೆ ನಮಸ್ತೆ ನಮಸ್ತೆ ಪಾಡ್ಲಿ ಇನ್ನೇ ನಮಸ್ತೆ ಪಾಡ್ಲಿ ಪಾಡ್ಲಿ ಓ ದೇವರೇ ಇತ್ತಲ್ಲ ಅಂಚೆನ ಮೆಲ್ಲ ಮೆಲ್ಲ ಆಮಲ್ಲಿ ಗುಲ್ಲಾಡು ಫೈನಲ್ ಇತ್ತೆ ಪ್ರಜ್ಞೆ ಸಿಕ್ಕಿನ. ಒಂಚೂರು ಅಂತಿತ್ತೆ ಬಾಬಾ ಈಗ ನಿದ್ದೆ ಬರುವ ಸಮಯ. ಇತ್ತ ಪಿರಾ ಕೂಡ ರಿಕ್ಷಾದಾರು ಉಂತಾಯರಂಚ ಅದು ಯಾನ್ಲ ಪ್ರಜಲ ನಡತೊಂದು ಬರೋ ಅಂತ ಅಮ್ಮನ ಅಕುಲು ಎದುರುಡಿತ್ತೇರು ಎಂಕ್ಲೆನ್ಲ ಸೊಂ ಬರ್ರೆ ಪೋಯರ್ ರಿಕ್ಷಾದಾರು. ಸೊ ಅಕುಲು ಅಮ್ಮನ ಅಕುಲು ಎಂಕ್ಲೆ ವೇಟ್ ಮಂತೊಂದುಲ್ಲೆರ್ ಎಂಕುಲು ಬತ್ತ ತೂವೊಂದುಪ್ಪರು. ಒಂದು ನಾಗರ ಪಂಚಮಿನಿ ಇಂಚೆನೆ ಆಂಡ್ ಅರ್ಧ ನಡಪುನು ಅರ್ಧ ರಿಕ್ಷಾಡ್ ಪೋಪಿನಿ. ಸೊ ಬಾರಿ ಜಾಲಿ ಆಂಡ್ ಮಾತ್ರ. ಸರಿ ಗೈಸ್, ಇಂಥ ವಿಡಿಯೋ ಇತ್ತೆ. ಇಂಥ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ. ನೆಕ್ಸ್ಟ್ ವ್ಲಾಗ್ ತೆಕ್ಕ stay tune. Tata bye.